ಸೊ ಗೈಸ್ ಫೈನಲಿ ಮ್ಯಾರಿನೇಟ್ ಬೇಲೆ ಆತಂಗೆ ಸೊ ತೋಲಿ ಫ್ರಾನ್ಸನ್ನು ಪಾಡ್ದು ಮಿಕ್ಸ್ ಮಲ್ತು ಮ್ಯಾರಿನೇಟ್ ಮಲ್ತು ದೀತೆ ಸೊ ಮಲ್ಲ ಫ್ರಾನ್ಸನ್ಗೆ ಎತ್ತೊಂದಿಲ್ಲ ಸೊ ತುಕ ಹಾಂ ಆಯ್ತು ಹೆಂಚಾದ ಅಲ್ಲಿ ലാഗുണ്ട് ಪುಳಿ ಪುಳಿ ಸೊ ಹೆಲೋ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ವ್ಲಾಗ್ ಸೊ ಸುಮಾರು ಟೈಮ್ ಮಾಡಿ ಅಂದಲ್ಲ ಕುಕಿಂಗ್ ದ ವ್ಲಾಗ್ ಪಾಡಂದೆ ಸೊ ಅಂಚೆ ಇನ್ನಿಂಜಲ್ಲ ಕುಕಿಂಗ್ ದ ವ್ಲಾಗ್ ಪಾಡ್ಗ ಅಂದು ಪ್ಲ್ಯಾನ್ ಮಾಡಿ ಬರ್ತೀನಿ ಸೊ ಇಲ್ಲದಲ್ಪ ಇತ್ತು ಇಲ್ಲ ತಗೊಳ್ದಲ್ಲ ಪಾಚರೊಂದು ಟಿ ವಿ ಚಾಲು ಕಿರಿಕಿರಿ ಹಾಕೊಂಡು ಇದು ತೋಟ 90 ಜನ ಐಟಮ್ಸ್ ಅಂದ್ರೆ ಪ್ರಿಪೇರ್ ಮಾಡ್ತೀವಿ ಸೊ ಇದು ಮೂಲ ನಿಗ್ಲಿ ಅಂದಾದ ಮತ್ತು ಐಟಮ್ಸ್ ಯೂಸ್ ಮಲ್ಪೆಂದು ನಿಗ್ಲಿ ತೋಪದು ಬೊಕ್ಕ ಏನು ಕಂಟಿನ್ಯೂ ಮಲ್ಪೆ ಸೊ ಕುಕಿಂಗ್ ಇಲ್ಲಡೆ ಬಂದು ಮಲ್ಪಡಾಪುಂಡು ಸೊ ಯಾನ್ ದಾದ ಮಲ್ತೊಂದು ಲೇಪಂಡ ಫ್ರಾನ್ಸ್ ಫ್ರೈ ಸೊ ಫ್ರಾನ್ಸ್ ಫ್ರೈ ಅಂತ ಡಿಫ್ರೆಂಟ್ ಎನ್ನ ಸ್ಟೈಲ್ಡ್ ಸೊ ಯಾನ್ ಮಾತಲ್ಲೊಂದು ಡಿಫ್ರೆಂಟ್ ಸ್ಟೈಲ್ಡ್ ಮಲ್ಪರ ತೂಪೆ ಐನಾತು ಸೊ ಒಂದು ರೀತಿ ಒಂದು ಡಿಫ್ರೆಂಟ್ ಸ್ಟೈಲ್ಡ್ ಮಲ್ಪಗಂತ ಬಂದು ಪೂರ ಪ್ರಿಪೇರ್ ಮಲ್ದೀತೆ ಸೊ ದಾದ ಮತ್ತೆ ಪ್ರಿಪೇರ್ ಮಲ್ದು ನಿಗ್ಲಿಗೆ ತೋಪವೆ ಸೊ ಬನ್ನಿ ಸ್ಟಾರ್ಟ್ ಮಲ್ಪಗ ಸೊ ಗೈಸ್ ಮಾತಾಡಿ ರೆಡಿ ಆತಂತ ತೋಲಿ ಸೊ ಮಾತಾ ಪ್ರಿಪೇರ್ ಮಾಡಿ ಪತ್ತ ಮದ್ದೀತೆ ಸೊ ಎಂಕಂದು 4 ಫ್ರಾನ್ಸ್ ಕನದೆ ಸೊ ನೀವು ತೋಲಿ ತಿಳಿ ಇತ್ತಿತ್ತು ಮಲ್ಲುಂಡು ಫ್ರಾನ್ಸ್ ಒಂಜಿ ಸೊ ಒಂದು ಫ್ರಾನ್ಸ್ ಏನು ಮಿಡಲ್ ಹಿಡಿದು ಕಟ್ ಮಲ್ತಂದೆ ತಿಳಿ ಸೊ ಮಿಡಲ್ ಇಂಚೆ ಡಿವೈಡ್ ಮಲ್ತಂದೆ ಸೊ ಇಂಚೆ ಡಿವೈಡ್ ಮಲ್ದೆ ಅದೇ ಪಂಡ ಎಡ್ಡೆ ಐತ ಏನು ಪಾಡ್ನಂಚಿ ಗ್ರೇವಿ ಹಾಕಿ ಎಡ್ಡೆ ಅಬ್ಸರ್ವ್ ಮಾಡಂದು ಸೊ ಇಂಚೆ ಡಿವೈಡ್ ಮಲ್ತಂದೆ ಫ್ರಾನ್ಸನ್ನು ಸೊ ಅದಕ್ಕೆ ನೆತ್ತವಲ್ಲ ಲಾಯ್ಕ್ ಒಯ್ತೊಂಡು ಐಕಂದು ಮಲ್ಪನ ಫ್ರೈ ತ ಗ್ರೇವಿ ಸೊ ತಿಳಿ ಇಂಚೆ ಲಾಯ್ಕ್ ಮಲ್ತು ಡಿವೈಡ್ ಮಲ್ತೊಂಡು ನೀನು ಸೊ ನಿಂತು ಕ್ಲೀನ್ ಓಪನ್ ಅಂದ್ರೆ ನೀಟಾದ ಸೊ ಈ ರಪ್ಪ ಐಟಮ್ಸ್ ಬಂದಿದೆ ದಾದ ಪಾಡ್ದಿಂದ ಎನ್ನ ಸ್ಪೆಷಾಲಿಟಿ ಸೊ ಒಂದು ಮ್ಯಾಗಿ ಮಸಾಲ ಏನು ಯೂಶ್ವಲ್ ಯೂಸ್ ಮಾಡ್ತಾ ಇಪ್ಪಿದ್ದೀನಿ ಸೊ ಬೊಕ್ಕ ಚಿಲ್ಲಿ ಪೌಡರ್ ಸೊ ಪೆಪ್ಪರ್ ಪೌಡರ್ ಇಲ್ಲಡೆ ಮಲ್ದನ ಹಿಡ್ದೊಕ್ಕ ಬೇರೆ ಸೊಪ್ಪು ಬೊಕ್ಕ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಎಗ್ ಊರ್ದ ಸೊ ಉಪ್ಪು ಬೊಕ್ಕ ಲೆಮನ್ ಸೊ ನೆಟ್ಟು ಕೊರಿಯಾಂಡರ್ಲುಂಡು ಸೊ ಅವೆಲ್ಲ ಪಾಡ್ದೆ ಸೊ ಅದಕ್ಕಿತ್ತೆ ಇದು ಐಟಮೆಲ್ಲ ಮಿಕ್ಸ್ ಮಲ್ತವನ್ಗ ಸೊ ಇತ್ತೆ ರಪ್ಪ ಒಂದಿನ ಮಿಕ್ಸ್ ಮಲ್ಪಡು ಸೊ ಮ್ಯಾರಿನೇಟ್ ಐಟಮ್ ಪೂರ ಮ್ಯಾರಿನೇಟ್ ಮಲ್ಪ ರೆಡಿ ಮಲ್ತು ಸೊ ಪಕ್ಕ ಫ್ರಾನ್ಸನ್ನು ಪಾಡ್ದು ಮ್ಯಾರಿನೇಟ್ ಮಲ್ತು ದಿ ಓಡಾಪಡು ಸೊ ಬಲಿ ರಪ್ಪ ಮಿಕ್ಸ್ ಮಲ್ತನ್ಗ ಬೊಕ್ಕ ಮ್ಯಾರಿನೇಟ್ ಮಲ್ಪಗ ಸೊ ಗೈಸ್ ಫೈನಲಿ ಮ್ಯಾರಿನೇಟ್ ಬೇಲೆ ಆತಂಗೆ ಸೊ ತೋಲಿ ಫ್ರಾನ್ಸನ್ನು ಪಾಡ್ದು ಮಿಕ್ಸ್ ಮಲ್ತು ಮ್ಯಾರಿನೇಟ್ ಮಲ್ತು ದೀತೆ ಸೊ ಐ ಥಿಂಕ್ ನಾನೊಂಜಿ 5 to 10 ಮಿನಿಟ್ಸ್ದಿಂದ ಎಡ್ಡೆ ಹೋಯ್ತುಂಡು ಸೊ ನಾನು 5 to 10 ಮಿನಿಟ್ಸ್ ದೀದು ಅವು ಎಡ್ಡೆ ಅಬ್ಸರ್ವ್ ಮಲ್ತಾ ಇಬ್ಬಕ್ಕ ಫ್ರೈ ಮಲ್ಪ ರೊಕ್ಕೊನಕ್ಕ ಸದ್ಯಕ್ಕೆ ಬಲಿ ಕಿಚನ್ ಪೋಯಿ ನಾನು ಸೊ ಫೈನಲಿ ಗೈಸ್ ಎನ್ನ ಫ್ರಾನ್ಸ್ ಫ್ರೈ ಪ್ಲಸ್ ಫ್ರಾನ್ಸ್ ಸುಕ್ಕ ಪ್ಲಸ್ ನೀರು ದೋಸೆ ಪೂರ ರೆಡಿ ಆಗ್ತೀನಿ ಸೊ ನೀರು ದೋಸೆ ಎಲ್ಲ ಫ್ರಾನ್ಸ್ ಸುಕ್ಕೆಲ್ಲ ಅಮ್ಮ ಮಲ್ದಿನ ಸೊ ಫ್ರಾನ್ಸ್ ಫ್ರೈ ಇಂಜಿ ಅಮ್ಮಲ್ತು ಪತ್ತ ಇದೆ ಸೊ ತೋಲಿ ರೆಡ್ ಫ್ರಾನ್ಸ್ ಪತ್ತಮ ಇದೆ ನಾಳೆ ಇಟ್ಟು ಸೊ ನಿಗ್ಲಿಗಿತ್ತು ಟೇಸ್ಟ್ ಮಲ್ತು ಪನ್ಪೆ ಹೆಂಚಾತ ನಿಂದು ಸೊ ಯಾನೇ ಮಲ್ತಾ ಸೊ ಯಾನೇ ಟ್ರೈ ಮಲ್ತು ನಿಗ್ಲಿಗೆ ಒಂಜಿ ಹಾನೆಸ್ಟ್ ಒಪಿನಿಯನ್ ಪನ್ಪೆ ಅನ್ನ ನೆಕ್ಸ್ಟ್ ಮಲ್ಪೊಲಿ ಅವಡ್ಚಂದು ಸೊ ಬಲಿ ತುಕ ಸೊ ಗೈಸ್ ಫೈನಲಿ ಮಾತು ರೆಡಿ ಆಗ್ತದೆ ಸೊ ತಿಂಡುಂಡು ನೀರು ದೋಸೆ ಫ್ರಾನ್ಸ್ ಸುಕ್ಕ ಪ್ಲಸ್ ಫ್ರಾನ್ಸ್ ಫ್ರೈ ಸೊ ಫ್ರಾನ್ಸ್ ಫ್ರೈ ಆಮಲ್ದಿನ ಸೊ ಸುರುಕೆ ಐತೇನೆ ಟೇಸ್ಟ್ ಪನ್ಪೆ ಹೆಂಚಾತನಂದೆ ಸೊ ಮಲ್ಲ ಫ್ರಾನ್ಸ್ನಿಗೆ ಎತ್ತೊಂದಿಲ್ಲ ಸೊ ತುಕ ಬರ್ಲಾಗತ್ತನ ಗಾಯ್ಸ್ ಸಕ್ಕದಾತನು ಆ ಲೆಮನ್ದ ಫ್ಲೇವರ್ ಅವಾರ್ಡು ಮ್ಯಾಗಿ ಮಸಾಲದ ಟೇಸ್ಟ್ ಪ್ಲಸ್ ಮೇಯ್ನ್ ಪೆಪ್ಪರ್ದ ಟೇಸ್ಟ್ ಬಾರ್ಲಾಗಿ ಬರೋದುಂಡು ಸೊ ಲೆಮನ್ದ ಪುಳಿ ಒಂಜಿ ಭಾರಿ ಶೋಕ ಹಾಕೊಂದುಂಡು ಹಾತ್ ಖುಷಿ ಒಂದೊಂದು ತಿನ್ರ ಅಡ್ಡೆ ಫ್ರೈ ಆತನು ತೋಲಿ ನಿಕುಲು ಆಯ್ಕೆ ಫ್ರೈ ಆತನು ಬ್ಯಾಡ್ದಿದ್ದಕ್ಕೆ ನೀರು ಒಂದುಂಡು ಫ್ರಾನ್ಸ್
ಇಟ್ ಲೈಕ್ ಬೈದಂತುಲಿ ಸೊ ಫ್ರಾನ್ಸ್ ಸೂಪರ್ ಆತನೆ ಸೊ ನೆಕ್ಸ್ಟ್ ಅಮ್ಮ ಮಲ್ದಿನ ಒಂಜಿ ನೀರು ದೋಸೆ ಎಲ್ಲ ಸುಕ್ಕಲ ಟ್ರೈ ಮಲ್ಪುಗ ಸೊ ಇನ್ನು ಇಲ್ಲಾಡು ಮಲ್ತಾನೆ ಫುಡ್ ಏನು ರಿವ್ಯೂ ಮಲ್ತೊಂದಿಲ್ಲ ಸಖತ್ ಮಜಾ ಗೈಸ್ ಅಡ್ಡ ಆಯ್ತು ನೀರು ದೋಸೆಗೆ ಚಿಕನ್ ಸುಕ್ಕ ತಿನ್ಲಾಗ ಒಂದೊಂದು ಬರ್ಲಾಗ ಒಂದೊಂದು ಗೈಸ್ ಫ್ರಾನ್ಸ್ ಫ್ರೈ ಅಂತೂ ಸೂಪರ್ ಹಿಟ್ ಅದನ್ನು ಗೈಸ್ ಒಂದು ನಿಗುಲು ಪಕ್ಕ ಟ್ರೈ ಮಾಡ್ಬಿಡಿ ಇಲ್ಲಾಡು ಬಾರ್ಲಾಗ ಆತನು ನಿಗಲೆ ಪೂರ ಪಂತೇನೆ ಇನ್ನೇನು ಯೂಸ್ ಮಾಡ್ಕೊಡೋದು ಸೊ ಆತೇನು ಯೂಸ್ ಮಾಡ್ತು ನಿಗುಲು ಟ್ರೈ ಮಾಡ್ಬಿಡಿ ಮಸ್ತ್ ಮಾಡಿ ಮಸ್ತ್ ಲಾಯ್ಕತ್ತಂದೆ ಆ ಪುಳಿತ್ತೊಂಜಿ ಫ್ಲೇವರ್ ಭಾರಿ ಶೋಕದೊಂದು ಟೇಸ್ಟ್ ಕೊರೋದು ನೆಕ್ ಸೊ ಮ್ಯಾಗಿ ಮಸಾಲ ಬಾರ್ಲಾಗ ಒಂದುಂಡು ಸೊ ನಾನಿಕ್ಲಿ ಪೂರ ತಿಂದು ತಿಕ್ಕುವೆ ಬಾಯ್ ಸೊ ಗೆಸ್ ಇತ್ತೆ ನಾನು ಫ್ರೈ ಮಾಡ್ದು ಫ್ರಾನ್ಸ್ ಅಜ್ಜಿಗೆ ಟೇಸ್ಟ್ ತೋರ ಅಂತ ಕನದೆ ಸೊ ಇದು ಅಜ್ಜಿ ಟೇಸ್ಟ್ ತೂತ್ ಪನ್ ಪೇರು ಇಂಚ ಹಾಕ್ತೀನಿ ಸೊ ಹಾಂ ಮೆದು ಉಂಡಿ ತಿನ್ನಲಿ ಈಚೆ ಚೂರು ತಿನ್ಪ ಮಲ್ಲ ಪೀಸ್ ಬಾಯಿ ಮಾಡಲಿ ಇಡೀಗೆ ಫುಲ್ ಇಡಿ ಹಾಂ ಆಯ್ತು ಎಂಚ ಆದ್ರೆ ಒಂದು ಎಡಾದ ಪುಳಿ ಪುಳಿ ಅವು ಯಾವ ಪಂಡೆ ಎಡ್ಡೆ ಆತನಂತೆ ಸೊ ಕೊಡೊಂದು ಜನ ಬೇತಗಲ ಒಂಜಿ ಪನ್ನಡ ಒಪಿನಿಯನ್ ನೋಡತ್ತೆ ಬೇತಗಲ್ಲ ಅದು ಈರಡೆ ಪತ್ತೈತಿ ಎಂಚ ಆತಂದು ಮಲ್ತ ತಿನ್ನಲ್ಲ ತಕೊಂಡು ಎಡಾದ ತಿನ್ನಲಿ ಪೂರ ಸೊ ಫೈನಲಿ ಗೈಸ್ ಫ್ರಾನ್ಸ್ ಮಲ್ತು ಟೇಸ್ಟ್ ಮಲ್ತು ಪೂರ ಪಂದಾಂಡಿಗೆ ಸೊ ಅಜ್ಜಿಗಳು ಟೇಸ್ಟ್ ಮಾಡ್ಬಿಟ್ಟು ಕೊಡ್ತಿದ್ದೆ ಅಜ್ಜಿಲ ಪಂಡೆ ಲಾಯ್ ಕಾಣಂದೆ ಸೊ ಇತ್ತಲೆ ಕಡೆ ಅಜ್ಜಿ ಕಮ್ಮಿ ಇಷ್ಟ ಅಪ್ಪನ ಐಟಮ್ಸ್ ಯಾ ಮಲ್ತಿನ ಸೊ ಇತ್ತೆ ಪಂಡೆ ಮಸ್ತ್ ಲಾಯ್ಕ್ ಆತನ ಆಲೆ ಕಣ್ಣಿಕೊಲ್ಲ ಟ್ರೈ ಮಲ್ಪಲ್ಲೇವೇನೆ ಸೊ ಇಂಕ್ಲ ಮಸ್ತ್ ಇಷ್ಟ ಅಂಡು ನಕ್ಕ ನಕ್ಕ ತಿಂಡಿ ರಡ್ಡು ಫ್ರಾನ್ಸ್ ಮಲ್ಲ ಸೊ ನಿಕಲು ಟ್ರೈ ಮಲ್ಪೊಂಡ ಮಲ್ಪಲಿ ಸೊ ಇನ್ನೊಂದು ಎಲ್ಲೇ ಪಂಡು ಎಲ್ಲೇ ಕುಕಿಂಗ್ ವೀಡಿಯೋ ನಿಕ್ಲಿಗೆ ಆಯ್ತು ಸೊ ಸುಮಾರು ಟೈಮ್ ಮಾಡಿ ಅನ್ನೋದಲ್ಲ ಇಂಚಿತ ವೀಡಿಯೋ ಮಲ್ಪಂದೆ ಅಂಚಂಜಿ ಮಲ್ಪಗ ಅಂದು ಇನ್ನೊಂಜಿ ಮಲ್ತೀನಿ ಸೊ ನಿಕ್ಲಿಗೆ ಇಷ್ಟ ಆದಿತ್ತು ನಾವು ವೀಡಿಯೋ ಕೊಂಚ ಲೈಕ್ ಮಲ್ಪಲಿ ಅಂಚೆ ನಿಕಲು ಮನೆ ಚಾನಲ್ ಹೊಸ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಒಂದು ವೀಡಿಯೋ ನೆಂಡು ಮಲ್ತೊಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್.